ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಎಂಚೆಲ್ಲರು ಮಾತಿರಲ್ಲ. ಆ್ಯಂಡ್ ಫ್ರೆಂಡ್ಸ್, ಇಂಥ ವೀಡಿಯೋಡು ಕಶ್ವಿನ ಬಾಲ ತೊಟ್ಟಿಲ್ದ ವ್ಲಾಗ್ ಮಲ್ತೊಂದಿಲ್ಲ ನಾ ಒಪ್ಪನಿಲ್ಲಲು. ಸೊ ಮಸ್ತ್ ಸ್ಪೆಷಲ್ ಅದು ಇಂಥ ವೀಡಿಯೋ ಆ್ಯಂಡ್ ಮಿಸ್ ಬಂದೆ ಲಾಸ್ಟ್ ಮುಟ್ಟ ವೀಡಿಯೋ ಅಂತೂಲೆ. ಆ್ಯಂಡ್ ನಿಕ್ಲ ಮಾತಿರ್ನಲ್ಲ ಆಶೀರ್ವಾದ ಬ್ಲೆಸ್ಸಿಂಗ್ಸ್ ಕಶ್ವಿನ ಮಿತಿ ಇಪ್ಪಾಯ್ಡು ಅನ್ಪನ್ನೊಂದು ಇಂಥ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ಪುಗ. ಆ್ಯಂಡ್ ಫಸ್ಟ್ಗೆ ತರದ್ದೆ ರೆಡಿ ಆತಲ್ ಮೂಲು ಆ್ಯಂಡ್ ಒಂದೇ ಬರ್ತದೆ ಕೋಡದ ಡ್ರೆಸ್ ಏನು ಕೂಡ ಅನ್ಬಾಕ್ಸ್ ಮಲ್ತಿತ್ತಾತಿದುಲೆ. ಸೊ ಅವೇ ಡ್ರೆಸ್ ಒಂದು ಫಸ್ಟ್ ಕ್ರೈಡ್ಗೆ ತಂದೇ ಮುಂಚೊಂಡು ಪಂಡು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತಿರಿಪಲೆ. ಆ್ಯಂಡ್ ಕಶ್ವಿನ ಡ್ರೆಸ್ ಇರುತ್ತೆ ಅವಳ ಫಸ್ಟ್ ಕ್ರೈಡೆಗೆ ತಂದು ನಾವು ಮಸ್ತ್ ಎಡ್ಡೆ ಕ್ವಾಲಿಟಿ. ಆ್ಯಂಡ್ ಒಂದು ಬತ್ತದ ಎನ್ನ ಸ್ಯಾರಿ ಆ್ಯಂಡ್ ಒಂದು ಬತ್ತಿ ಏನು ಅಮೆಝಾನ್ಗೆ ತಂದು ನಾವು ಆನ್ಲೈನ್ಡ್ ಹಿಂಗೆ ಮಸ್ತ್ ಇಷ್ಟ ಆ್ಯಂಡ್ ಮಸ್ತ್ ಜನ ಪಂಡಿರಲ್ಲ ಮಸ್ತ್ ಎಡ್ಡೆ ಉಂಡು ಪಂಡದು. ಆ್ಯಂಡ್ ಬ್ಲೌಸ್ ಲಾತೆ ನಾನು ಪುತ್ತೂರು ಸ್ಟಿಚ್ ಮಲ್ತಿದ್ದೆ ಒಂಜಿ ಟೈಲರ್ ಮುಲ್ಪ ಶುಭ ಟೈಲರ್ ಬಂದು ಮಸ್ತ್ ಎಡ್ಡೆ ಪುಲ್ದೇರು ಆ್ಯಂಡ್ ಒಂದು ಟೈಮ್ ಬತ್ತಾಂಡ್ ಪಂಡ ಎಣ್ಮೆಡ್ದು 1 ಗಂಟೆದುಲ ಇತ್ತುಂಟು ಟೈಮ್ ಆಯಿತು ಲಾಯ್ ನಮ್ಮ ಪಿದಾಡೋಡು ಬಂದು. ಆ್ಯಂಡ್ ನಮ್ಮ ಹನ್ನೆರಡಕ್ಕೆ ಏಂದಿತ್ತ 8 ಗಂಟೆಗೆ ಪಿದಾಡ್ಯಾರ ಮತ್ತು ಪಂದು 8 ಗಂಟೆ ಹಿಡಿದು 1 ಗಂಟೆದು ಲಾಯ್. ಸೊ ಎನ್ನ ಅಪ್ಪೆಲ್ಲಿ ಪಿದಾಡ್ರ ಪಂದಿತ್ತೇರು ಅಂಚ ಮುಲ್ಪ ಬತ್ತದ 11 ಗಂಟೆದು ಲಾಯ್ ಬಾಲ ತೊಟ್ಟೆಲ್ ಪಾಡೋದು ಪಂದಿತ್ತೇರು. ಸೊ ಅವೇ ಟೈಮಿಂಗ್ಸ್ಗೆ ಎಂಕ್ಲ್ಪ ಬಾಲ ತೊಟ್ಟೆಲ್ ಪಾಡೊಂದುಲ್ಲ ಅಂಚಿತ್ತು ಎಂಕ್ಲು ಎತ್ತದಲ್ಲ ಬೇಗನೆ ಅಂಚಿತ್ತು ಮುಲ್ಪ ಮಾಮಿ ಕುಡ್ದು ನೀರು ಮತ್ತು ತಲ್ತೊಂದುಲ್ಲೇರು. ಆ್ಯಂಡ್ ಮೂಜಿ ತಿಂಗೋಲದ ಬೊಕ್ಕ ಹಸ್ಬೆಂಡ್ ಇಲ್ಲಡೆ ಬರೋಂದುಲ್ಲೆ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಒಂದು ಹ್ಯಾಪಿ ಮೂಮೆಂಟ್ ಅನ್ಪನೊಲಿ. ನೆತ್ತ ಪಿರಾವುದ ವ್ಲಾಗ್ಸ್ ಮತ್ತು ನಿಕಲು ತೂದಿಪ್ಪಾರು ಎನ್ನ ಡೈಲಿ ವ್ಲಾಗ್ಸ್ ಮತ್ತು ಎನ್ನ ಪ್ರೆಗ್ನೆನ್ಸಿ ಜರ್ನಿದ ಮಾತ ತೂದಿಜರಂದಾಂಡ ತೂಲೆ ಹೊಸ ವ್ಲಾಗರ್ ಹೊಸ ತೇರಾಣೆನ ವೀಡಿಯೋ ತೂವೊಂದಿತ್ತಾರಂದಾಂಡ ಎನ್ನ ಪ್ರೆಗ್ನೆನ್ಸಿ ಟೈಮ್ದ ವ್ಲಾಗ್ ಮತ್ತು ಮಲ್ತಿತ್ತೆ. ಸೊ ಮಾತ ಆದ್ ಇತ್ತೆ ಬತ್ತದ ಮುಲ್ಪ ಎಡ ಬತ್ತ ನಾವು ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ ಬೇತಿನೇ ಒಂಜಿ ಮೂಮೆಂಟ್. ಸೊ ವ್ಲಾಗ್ ಕಂಪ್ಲೀಟ್ ಲಾಸ್ಟ್ ಮಿಟ ತೂಲೆ ಸಪೋರ್ಟ್ ಮನ್ಪುಲೆ ಅಂತ ಕೇಳೊಂದುಲ್ಲೆ. ನನ್ನದ ವೀಡಿಯೋಸ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಎನ್ನ ಕಶ್ವಿನೊಟ್ಟಿಗೆ ಅದಿಪ್ಪಡು ಮಾಮಿನೊಟ್ಟಿಗೆ ಅದಿಪ್ಪಡು ಏನ ಮುಲ್ಪ ಇಲ್ಲಲು ಡೈಲಿ ವ್ಲಾಗ್ಸ್ ಮಲ್ತ ಮನ್ಪುನ ಮಸ್ತ್ ಎಡ್ಡೆಡ್ಡೆ ವ್ಲಾಗ್ಸ್ ಬರ್ಪುಂಡು ದುಂಬುಗ್ಲ ಆ್ಯಂಡ್ ಮಾತ ತೂಲೆ ಸಪೋರ್ಟ್ ಮನ್ಪುಲೆ ಎಂದು ಕೇಳೊಂದುಲ್ಲೆ. ಆ್ಯಂಡ್ ಕಶ್ವಿನ ಮಸ್ತ್ ಖುಷಿ ಇಟ್ಟುಳ್ಳೆ ನಲ್ಲ ರಗಳೆ ಹೆಜ್ಜಿ ಆ್ಯಂಡ್ 11 ಗಂಟೆ ಮುಟ್ಟ ಅವನು ಬತ್ತಂಡು. ಸೊ ಎಲ್ಲ ಮತ್ತು ರೆಡಿ ಆತೆ ಆ್ಯಂಡ್ ಬಿನ್ನೆರ್ಲ ಮತ್ತು ಬತ್ತೇರು. ಸೊ ತೊಟ್ಟಿಲು ಒಂದೇ ತೊಟ್ಟಿಲು ಹೃದಯನ ಸೊ ಇಂಚ ಮತ್ತು ಡೆಕೋರೇಷನ್ಸ್ ಮಂತದ ಆತಂಡು ನಾನು ತೊಟ್ಟಿಲು ಪಾಡ್ರೆ ಶಾಸ್ತ್ರ ಆಲ್ರೆಡಿ ಅವ್ರು ಆತಂಡು ಮುಲ್ಪ ಒಂಜಿ 2-3 ಸತಿ ಇಂಚ ಮಲ್ತದ್ದು ಬೊಕ್ಕ ತೊಟ್ಟಿಲು ಪಾಡ್ಯಾರ ಬಾಲೆನ. ಆ್ಯಂಡ್ ಮಾತೆಲ್ಲ ಬಾಲೆಗೆ ಪೇರು ಕೊರೊಂದುಲ್ಲೇರು. ಸೊ ಬಿನ್ನೇರ್ ಮಕ್ಕಳು ಮತ್ತು ಮಾತೆಲ್ಲ ಅಂಚನೆ ದಾದ ಮತ್ತು ವನಸ್ಗೆ ದಾದ ಮತ್ತು ಐಟಮ್ಸ್ ಇರ್ತಂಡು. ಸೊ ಹಂಗೆ ನೆಟ್ಟೆ ಶೇರ್ ಮಾಡ್ತೆ ಮಿಸ್ ಮಾಡ್ತಾರೆ ಹೆಂಗೆ. ಸೊ ಗಿಫ್ಟ್ಲ ತಿಕ್ಕಿದನು ಬಾಲೆಗೆ. ಸೊ ಅವಲೊಂದು ಬೇರೆ ಬ್ಲಾಗ್ಡ್ ಶೇರ್ ಮಲ್ತಿಪ್ಪೆ. ಸೊ ಹಂಗೆ ತೂಲೆ
అండ్ ఫ్రెండ్స్ ఇత్త బాల్తొట్టెలు ಪಾಡ್ದಾಂಡ್ ಅಂಡ್ ಬಿನ್ನೆರ್ ಮಾತೆರ್ಲ ಬತ್ತೆರ್ ಅಂಡ್ ವನಸ ಟೈಮ್ಲ ಆಂಡ್ ಸೊ ಅಂಚ ಮುಲ್ಪ ಪಣ್ಣ ಇತ್ತೆ ಬಿನ್ನೆರೆಗ್ ಮಾತ ನೀರು ಕೊರೊಂದುಲ್ಲೆರ್ ವನಸ್ಗ್ ಲಕ್ಕೆರೆ ಸೊ ನಾ ನಮ್ಮ ಬಿನ್ನೆರ್ನಕ್ಲು ಮಾತ ಬತ್ತದೇರು ಸೊ ಅಕ್ಲೆನ್ ಮಾತೆರ್ಲ ಈ ಬ್ಲಾಗ್ ಒಟ್ಟಿಗೆ ಶೇರ್ ಮಾಡ್ತೆ ಈಗ ಮಾತ ಬೈದಿರ್ ಬಂದು First class distinction and alena cousin 10th standard distinction pass ಆತಲ್ಲ ಸೊ ಬಿನ್ನೆರ್ನಕ್ಲು ಮಾತ ಮುಲ್ಪ ಮಾಮಿನಕ್ಲು ಮಾತೆರ್ಲ ಉಳ್ಳೇರು ಸೊ ಮಾತೆರ್ಲ ಕುಲೊಂದು ಪಾತೆರೊಂದು ಉಳ್ಳೇರು ಒಂದು ಶರ್ಬತ್ ಕೊಂಡ ಶರ್ಬತ್ ಮಸ್ತ್ ಎಡ್ಡೆ ಆದಿತ್ತಂಡು ಖಾಲಿ ಆಗ್ಬೋದು ಒಂಜಿ ಡ್ರಮ್ ಮಾಡ್ತೀವಿ ನಾವು ಸೊ ಮಸ್ತ್ ಎಡ್ಡೆ ಆದಿತ್ತು ಕಸ್ಕಸ್ ಮತ್ತು ಪಾಡ್ದು ಮಾಡ್ತೀವಿ ನಾವು ಸೊ ಒಂದು ಮುಲ್ಪ ಬಾರದ ಕೆತ್ತಲು ಮತ್ತು ಬಿನ್ನೆರ್ನಕ್ಲು ಮತ್ತು ಪಾತೆರೊಂದು ಉಳ್ಳೇರು ಕಶ್ವಿನ್ ಮತ್ತು ಎಡ್ಡೆ ನಿದ್ರೆ ಆನಿ ಒಂದು ಬರ್ತಿತ್ತೆ ಕ್ಯಾಟ್ರಿಂಗ್ ದ ವನಸ್ ಬೈದುಂಡು ಸೊ ದಾದ ಮತ್ತು ಐಟಮ್ಸ್ ಉಂಡು ಬಂದು ಶೇರ್ ಮಲ್ಪೆನಿಕ್ಲೊಟ್ಟಿಗೆ ಇಲ್ಲ ತೂಲೆ ಆ್ಯಂಡ್ ಫ್ರೆಂಡ್ಸ್ ಇಂಕ ಮಾತ ವ್ಲಾಗ್ಲಾತಿ ವನಸ್ ಒಂಜಿ ಕರೆಕ್ಟ್ ಶೇರ್ ಮನ್ಪೆರೆ ಆಪುಜಿ ಅಂಚ ನೀ ಟೈಮ್ ಡುಗೆತೊಂದು ನೆನ್ ನಿಕ್ಲಿಗೆ ಶೇರ್ ಮಲ್ತೊಂದುಲ್ಲೆ ವನಸ್ದ ಮಾತ ಬೋರ್ಡ್ ಆಪುಂಡು ಅದು ನಿಕ್ಲಿನೆಲ್ಲ ಫಂಕ್ಷನ್ಸ್ ಇತ್ತನ ದಾದ ಮಾತ ಐಟಮ್ಸ್ ಮನ್ಪೊಲಿ ಪನ್ಪುನ ಒಂಜಿ ಐಡಿಯಾ ಇಪ್ಪುಂಡು ನಮ್ಮಲ್ಲ ವ್ಲಾಗ್ ಮನ್ಪುನ ಹಿಡ್ದಾತು ಇಂಚಿನಾಳ ಒಂಜಿ ಚೂರು ಇನ್ಫಾರ್ಮೇಷನ್ ಕೊರಂಡ ಎಡ್ಡೆ ಇಪ್ಪುಂಡು ಪಂದು ನೆನ್ ಶೇರ್ ಮಲ್ತೊಂದುಲ್ಲೆ ಬೆದ್ದಾಲ ಇಜ್ಜಿ ಸೊ ನಿಕ್ಲಿನೆಲ್ಲ ಫಂಕ್ಷನ್ಸ್ ಇತ್ತಂಡ ಸೊ ದಾದ ಮಾತ ಐಟಮ್ಸ್ ಮನ್ಪೊಲಿ ಆ್ಯಂಡ್ ಕ್ಯಾಟ್ರಿಂಗ್ ಸರ್ವಿಸ್ ಎಂಚ ಇಪ್ಪುಂಡು ಸೊ ನೆತ್ತಲ ಒಂಚೂರು ಮಾಹಿತಿ ಗೊತ್ತಾಪುಂಡು ಪಂದು ಶೇರ್ ಮಲ್ತೊಂದುಲ್ಲೆ ಒಂದು ಮುಲ್ಪ ಐಟಮ್ಸ್ ಬತ್ತ ಒಂದು ಮಾತ ತೋಚ್ಪೊಂದುಲ್ಲೆ ಫಸ್ಟ್ ಕೊಂಚ ಮಿಕ್ಸ್ಡ್ ಪಲ್ಯ ಇತ್ತಂದ್ರೆ ಬೊಕ ನೀರು ದೋಸೆ ಬಂದಿತ್ತ ಅಂಚೊಂದು ಬತ್ತ ಗಸಿ ಮುಲ್ಪ ಕೂರ್ದ ಸಾಂಬಾರ್ಲ ಉಂಡು ಕೂರಿದ ಸಾರು ಉಂಡು ಬೊಕ ಒಂದು ಬತ್ತ ಸ್ಪೆಷಲ್ ಅದ ಟಿಕ್ಕ ಮನ್ಪತ್ತೆ ಹೃದಯ ಕಬಾಬ್ ಪಂಡ ಮಸ್ತ್ ಇಷ್ಟ ಆ್ಯಂಡ್ ಮುಲ್ಪ ಹೃದಯಕ್ಕೆ ಏನೊಂದುಲ್ಲಲು ಕಬಾಬ್ ಇಜ್ಜ ಬಂದು ಸೊ ಅಲ್ಲಿಗೆ ಅಂಚ ತೋಚ್ಪೊಂದುಲ್ಲೆ ಕಬಾಬ್ ಉಂಡು ಅಲೆ ಕಬಾಬ್ ಒಂದೇ ಪಂಡ ಬೇತೆ ಪುದರ್ ಪಂಡ ತಿನ್ಪುಜಾಲು ಸೊ ಅಂಚ ಬತ್ತು ತೂವೊಂದುಲ್ಲ ಅಲೆಗ್ಲ ಮಸ್ತ್ ಇಷ್ಟ ಅಂಡ್ ಇದನ್ನ ವನಸ್ ಮತ್ತು ಮಸ್ತ್ ಕಮ್ಮಿ ಮನ್ಪುನೆ ಎಂದು ಈ ಟಿಕ್ಕ ಮಸ್ತ್ ಎಡ್ಡೆ ಆತನ ಅಲ್ಲ ಶೋಕ್ಡೆ ವನಸ್ ಮಂತಾಲು ಆ್ಯಂಡ್ ಒಂದು ಟಿಕ್ಕ ಆಯ್ನೆಡ್ ಬುಕ್ಕ ಮುಲ್ಪ ಬತ್ತದ ಉಂದು ಬಿರಿಯಾನಿ ಉಂಡು ಬಿರಿಯಾನಿಲ ಮಸ್ತ್ ಎಡ್ಡೆ ಆದಿತ್ತುಂಡು ಸೊ ಒಂದು ಬಿರಿಯಾನಿ ರೈಸ್ ನೆಕ್ ಸಪ್ರೇಟ್ ಅದು ಗ್ರೀನ್ ಗ್ರೇವಿ ಮಲ್ತಿತ್ತ ಸಪ್ರೇಟ್ ಅದು ಸೊ ಒಂದು ಬಿರಿಯಾನಿ ರೈಸ್ ಆಯ್ತೊಟ್ಟಿಗೆ ಗ್ರೀನ್ ಗ್ರೇವಿ ಐಕ್ ಬೋಡಾಯ್ನ ಕಚ್ಚಂಬಾರ್ ಒಂದು ದೋಸೆ ಬಿರಿಯಾನಿ ಮತ್ತು ಆಯ್ ಬುಕ್ಕ ನೆಕ್ ರೈಸ್ ಐಟಮ್ ಸೊ ರೈಸ್ ಇತ್ತುಂಡು ಸೊ ರೈಸ್ಗೆ ಕೋರಿ ಸಾಂಬಾರ್ಲ ಇತ್ತುಂಡು ಕೋರಿ ಸಾಂಬಾರು ಸೊ ಒಂದು ಬತ್ತು ಕೋರಿದ ಸಾಂಬಾರು ಅಡ್ಬೇಕು ಒಂದು ಬತ್ತು ಚಿಲ್ಲಿ ಚಿಕನ್ ಚಿಲ್ಲಿ ಆಯ್ಬುಕ್ಕ ಪಾಯಸ ಸೇಮಿಗೆದ ಪಾಯಸ ಇತ್ತಂಡು ಮತ್ತು ಈತ್ ಐಟಮ್ಸ್ ಒಂದು ಬತ್ತದು ನಾನ್ ವೆಜ್ಡ್ ಆ್ಯಂಡ್ ವೆಜ್ಜಿಗೆ ಬತ್ತದು ಗೋಬಿಲ ಬೊಕೊಂಜಿ ಸಾರ್ಲ ಇತ್ತಂಡು ಅವು ಬತ್ತ ವೆಜ್ ಒಂದು ಈತ ಆದಿತ್ತು ಇನ್ನಿತ ಕ್ಯಾಟ್ರಿಂಗ್ದ ಇನ್ನಿತ ಒಂಜಿ ನಮ್ಮ ಫಂಕ್ಷನ್ದ ಒಂಜಿ ಫುಡ್ ಐಟಮ್ಸ್ ಸೊ ಸತ್ಯಶ್ರೀ ಕ್ಯಾಟ್ರಿಂಗ್ ಬಂದು ಸೊ ಒಂದು ಶೇರ್ ಮನ್ಪೊಡು ಮಸ್ತ್ ದಿನದ ಬೊಕ್ಕ ಇತ್ತನು ವನಸ್ದ ಮಾತ ಆ್ಯಂಡ್ ಶೋಕ್ಷದ ಡ್ರೆಸ್ ತಿಕ್ಕದು ನಾನು ಜೋಕ್ಲೆ ಮುಲ್ಪೈತೆ ಅನ್ಬಾಕ್ಸ್ ಮಂತದ್ದು ತೂವೊಂದುಲ್ಲೇರು ಆ್ಯಂಡ್ ಕಶ್ವಿನ ಜೆತ್ತದೆ ಆ್ಯಂಡ್ ಫ್ರೆಂಡ್ಸ್ ಇಂಥ ವಿಡಿಯೋ ನಾನು ನೀಡಾಗ ಎಂಡ್ ಮಂತೊಂದುಲ್ಲೆ ಸೊ ನೆಕ್ಸ್ಟ್ ನಿಕ್ಲೆ ನಾನೊಂದು ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಿವೆ ಮಿಸ್ ಮನ್ಪಂದೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಪಿಲ್ಲ ಅಂಚನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮನ್ಪನೆ ಪನ್ನೋದು ಅಲ್ಲಿ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಟೇಕ್ ಕೇರ್.